ಹಾಯ್ ಗಾಯ್ಸ್, ಇನಿ ನಮ್ಮ ಬುಗುಡಿಲ್ಲಿ ಈ ಫೋನ್ ಪೇ ಅಂತ ಏರ್ ಯಾನ್ ಯಾನ್ ತಾಯಿ ಜೀತು ಅದೇ ಲೇ ಪ್ರತಿಭಾನೆಲ್ಲೇರು ನಮ್ಮ ನಾಗಿ ಬಲ ಬಲ ಫಜಿಲ್ ನಮ್ಮ Prashanth Somayaji. Hi friends. Hi friends. ಅಲ್ಲ ಅಲ್ಲೊಂಜಿ ಕಾರ್ ಉಂಟು ಎದುರು ಎದುರು ಕಾರ್ ಐಕೋಪೆ. ಓಡೆ ಒಯ್ಕೋಪೆ ಮೂರು ಕುಲ್ಲೇರಿ ಐಟ್ ಬರಡಿಗೆ ಇತ್ತ ರೆಡ್ ಕಾರ್ ಉಂಡು ಜನಲ ಫುಲ್ ಉಂಡು ನಾ ಲೋಯ್ತಾನ ಅಲ್ಲಿ ಬಂದು ಲೋಯ್ತಾನ ಇಲ್ಲೇ ಕಾಪುಜಿ ಎಂಕೆ ಆಯ್ಜಿ. ಹಾ ಇನಿ ಯಾನ್ ನಮ್ಮ ಬಾಯ್ಸ್ ಪೂರ S V G B boys ಪೂರ ಫಸ್ಟ್ ಡೇ ಓಪನ್ ಉಚ್ಚಿಲ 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 ಪೋದು. ಜಾಲಿ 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 ಫುಲ್ ಜಾಲಿ. ಬಣ್ಣಗೆ ಏರ್ ಕಾಲಿನ ಗೊತ್ತು. ಏ ಪೆಟ್ರೋಲ್ ಪಾಡ್ರೆ ಬನ್ನಿ ಆಯ್ತು. 2001. ಪಾಡ್ನೆ ಆಯ್ತು. 2004. ಅದು ಉಚ್ಚಿಲ ಬೋದು ಬೊಕ್ಕ ಬೋದು. ಉಚ್ಚಿಲ ಬೋದು ಎಂಗ್ಲಿಕ್ ಕುದ್ರಲಿ ಬೋಂದಿಲ್ಲ. ಕುದ್ರಲಿ ಬೋಂದಿಲ್ಲ. ಜಾಲಿ ಜಾಲಿ ಜಾಲಿ. ಬಣ್ಣಗ ಪೂರಾ ಖಾಲಿ. ನಮ್ಮ ಇತ್ತ ಮೇನ್ ಮೇಸ್ತ್ರಿ ಗಣೇಶನ್ನೇ ಇದ್ದೀರಿ ಗಣೇಶನ್ನೇ ಆ ಎದುರು ಕಾರ್ ನಮ್ಮ ಆಯ್ತಾ. ಗಣೇಶನೇ ಇಜ್ಜಿ. ಗಣೇಶ ಈ ಗಾಡಿ ಬರಡುತ್ತೆ ಮಂಗಳ ಜಾಲಿ. ಗಣೇಶ ಮಿಸ್ you. ಗಣೇಶಣ್ಣ ಗಣೇಶಣ್ಣ ಭಾರತಾಜಿ. ಆನೆ ಏರ ಎಂದು ಅಂತೀರಿ కదా ಇಷ್ಟ ಇಲ್ಟನ್ ತಿರುಗಿ ಅಚ್ಚರ ತಾಯ್ ಪಾತೆರು ಜೇರು. ವಾಯ್ಸ್ ವಾಯ್ಸ್. ಅವು ಎಂಕ್ಲಿತ್ತ ಪೋದುಲ್ಲ ನನ್ನ ಒಂಜಿ ಮುಕ್ಕಾಲು ಗಂಟೆ ಉಚ್ಚಿಲ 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 ಪೋದು. రెండు ಸಲ ಅಂಡಿ ಇತ್ತೆ ಉಚ್ಚಿಲ ಪೋದು ಕುದ್ರೋಲಿ ಪೋದು. ಕುದ್ರಳಿ ಪೋಪಣೆ. ಅಲ್ಪದ ಅಪ್ಡೇಟ್ಸ್ ಆಟೋ ಕೊರ್ಪೆ ಬಣ್ಣ ಇನಿ ಯಾನ್ ಪೋಪೇದು ಜನ ಮಸ್ತ್ ತಿಪ್ಪೇದು. ಕುದ್ರಳಿ ಕುದ್ರಳಿ ಪೋನುಲ ಪೋನುಲ ಪೂರ ಮೇರ್ಲನೆ ಕಾಡ್ಸಿ. ಯಾನ್ ಎನ್ನಚ್ಚಿನ ಪೋರ್ ಮ್ಯಾನ್ ಈ ದೇಶ ಡೆಪ್ಪೈ ಮಲ್ಲ ಪೋರು ಪೋರ್ ಯಾ ಅಂಚ ಸರಿ ನಮ್ಮ ಆಡೆ ಪೋದ. ಅಚ್ಚ ಪನ್ಪೆ ಬೊಕ ಎಂಕ್ ಧೈರ್ಯ ಇಜ್ಜಿ. ಆಮೇಲೆ ಒಂದು ಶೂಟ್ 1 ಲಕ್ಷ ಫಿಕ್ಸ್. ಅಂಚದಾಲಿಚ್ಚಿ ಬೊಕ ಒರಿಲ್ಲ. ಇಂದ ಇಮೇರ್ನ ಮದುವೆಗೆ ಆತೆ ಆರ್ಡರ್ ತಿಂಗಳು 50,000. ಅಲ್ಲ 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 ತಾಸೆ. ಎಂಕಲ ಅಲ್ಲಿಗೆ ಅಪ್ಡೇಟ್ ಕೊರ್ಪೆ ಸುಮಾರು ಸಲ ಆಡ ಅಲ್ಲೇ ಅಪ್ಡೇಟ್ ಕೊರ್ಪೆ ಇಜಂಡ Okay. ಫೋನದಲ್ಲ ಕತೆ ಇತ್ತಲ್ಲ ಪಾಡ. ಓಕೆ ಬಾಯ್. ಇದು 50,000ದ 30,000ದ ಅಜ್ಪ ಓಲು 35. ಒಂಜರೆ ತಾವು. ಅವು ಒಂಜಿ ಒಂಜಿ ಅಜ್ಪದ. ಒಂಜಿ ಅಜ್ಪದ. ಹಾ. ಅವು 35 ಆಯ್ತಾ? 35 ಆಯ್ತಾ? ಒಂದು 25 ಆಯ್ತಾ? ಒಂದು ಮೂಜೆತ. ಒಂದು ಒಂಜಿ ಒಂಜಿ ಲಕ್ಷ. ಮೂಜೆತ ಮೂಜೆತ. ಹಾ ಡ್ರೈವರ್ ಡ್ರೈವರ್ ಫಜಿಲ್. ಬಂಡ ಏತ್ ಹಾಯ್ ಹಾಯ್ ಫಜಿಲ್ ನ ತೂನಗ ನಿಕ್ಲೆಗ್ ಒಂಜಿ ಮುಪ್ಪಾಯಿ ಲೆಕ್ಕ ಇಪ್ಪು ಬಟ್ ಅರೆ ಮುಪ್ಪಾತಿಜಿ. ಹಾಯ್ ನನ್ನ ಪಪ್ಪ ಹೊಡತ್ರಿ. ಮುಪ್ಪಾತಿಜಿ ನನ್ನ ಪೊಪ್ಪ ಹೊಡತ್ರಿ 24 ಆಯ್ನೆ. ಆಯ್ತ ಟೈರ್ ತಿರುಗುನೆ the comedy ಮನ್ಪುಣೆ ಅಂಡ ತಿಳಿಪೇರ. ಟೈರ್ ತಿರ್ಗಂದ ಗಾಡಿ ಹೋಗ್ಕೊಂಡೆ. ಆಯ್ನೆ ಹಾ. ಒಂಜಿ ಎಂಕ್ಲೆನ ಒಂಜಿ ಪೆಟ್ರೋಲ್ ಧರ್ಮಗ ಹೋಯ್ತು ಹೋಗಿಲ್ಲಿ. ಹಾ ಬೊಕ ಬಿಲ್ ಇಬೇರೆ ಇನಿ ಗಾಡಿದ ಪೂಜೆ ಪೂರ ಮೇರ್ನಲ್ಲಿ. ಇನಿತ ವಿಷಯದಾಯ್ತ ಬಂಡ ಬ್ರಹ್ಮಗಳ ಎಂಕ್ಲೆ ಆಯುಧ ಪೂಜೆ ಮನ್ಪೇರೆ ಕರಿಂಕ ದೇವಸ್ಥಾನ ಪೋಡು ನಿತ್ತ ನಲ್ಲ ಬಿಲ್ಲಿ ನೇಮಯ ಅತ್ಯವ್ ನೇಮಯ ಹಾ ದಾದ ಬಂಡ ಎಂಕ್ಲೆ ಕರಿಂಕ ಪೋಪುನ ಇಟ್ಟಿತ್ತ ಅದ್ರದ್ದು ದಾದ ಸಚಿನ್ ಅಣ್ಣ ಬತ್ತೇರು ದಾನಿ ರೋಹಿತ್ ಅಣ್ಣ ತೇರು ಬುಕ್ಕ ಆರ್ ಭಟ್ರದ ದಾಯ ಬಚ್ಚನ್ನೆ ಈರೇ ಪೂಜೆ ಅನ್ಪೇರಲ್ಲಿ ನಾನು ಅಂದಂಚ ಲಾಸ್ಟಿಗೆ ಭಟ್ರೆ ಪೂಜೆ ಅಂತಾರೆ ದಕ್ಷಿಣೆ ದಕ್ಷಿಣೆ ಪೂರ್ವರಿ ಭಟ್ರೆ ಕಾಸೆ ಕಾಸು. ಹಾ. ಅಂಚ ರಾತ್ರಿ ಕನಟ ಬರ್ತದೆ ಅವು ಪೂಜೆ ಫಲಿಸ ಒಂದು ಇಚ್ಛೆ 100 ರೂಪಾಯಿ ಬಟ್ರೆ ಕೊರಡು. ಹಾ, ಅವೇ ಕಾಸು ಹಿಡಿದ ಪೆಟ್ರೋಲ್ ಆಡಿದ್ರೆ ನಮ್ಮ ಅಲ್ಲೇ ತಗೊಂಡು ಅವಾಗ ಎಣ್ಣೆ ಇರೋದು ಕೊರ್ಲಿ. ಅರೆ ಕಾಸು ಬೊಡ್ಚಿ ಅರ್ ಪೊಕ್ಕಡೆ ಮನ್ಮುನೆ ಅರಿತೆ ನಮ್ಮ ಕೊರ್ನಲ ಅರ್ ದೆತೊನ್ ಬೇರ ದೆತೊನ್ ಬೇರ. ದೆತೊನೆ ಇರು, ದೆತೊನೆ. ದೆತೊನೆ ಇರು, ದೆತೊನೆ ಇರು. ನೋ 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 ಆರ ಮನಸ್ಸು ಬಲ್ಲ. ಮಲ್ಲ. ಏರು ಮುರಳಿ ತಂದೆ. ಐದನಾ? ಹ? ಏರು ಮುರಳಿ ತಂದೆ. ಪ್ರದೀಪೇರು ಇನಿ ಇಂಗ್ಲಿಷ್ ಪದ್ಯ ಪನೊಂದುಲ್ಲೇರು. English song. English song 3 2 1 go. Twinkle twinkle little star our Aamir star. ಅವತ್ತಿ ಬೀತಲ್ಲಿ ಬೀತಿ. ಆಯ್ತು. ಮೆಲ್ಲ ಒಂಜಿ ಸಾಂಗ್ ಪಾಡಿ. ರೆಡ್ಡಿ ಆತೆ. ಕ್ಯಾಮರಾ ಅಣ್ಣ ಹೋಯ್ ನಾ ಬೋಟಿ ಕೊರಿಯಾ. ತುಗುಡಿ ತುಗುಡಿ ಬುಗುಡಿ. ಉಚ್ಚಿಲ ಬೈದ ಗಂಟೆ ತಂಡಿ ಬತ್ತಿ 10 ಗಂಟೆ ಎನಿ ವ್ಲಾಗ್ ಹೊಸ ಜವನಿ ನಮ್ಮ ಕಾಟಿ ಇತ್ತೆ ಉಚ್ಚಿಲಡುಲ್ಲ ಉಚ್ಚಿಲಡ ತೋಂದುಲ್ಲ. ನಮ್ಮ ಜೀತು ಜೀತು ಬೋಟಿ ಬೋಟಿ ಜೀತಂಡಿ. ಪಿ ಯು ಸಿಗೆ ತುಲೆ ಶ್ರೀರಾಮ ತಿಂಗಳ ಕಲ್ಲು ಎತ್ತೋದು ಹಾಕ್ಲಿ. ಏನ್ ಏನ್ ಐಟ್ ನಮ್ಮ ಮೋನೆ ಬರ್ಪುಜಿ ಮೋನೆ ತಜಲಿ. ಎತ್ತಾರು ಗಂಟೆ ಪತ್ತಾಂಡು ನಾನ ಕುದ್ರೋಲಿ ಕುದ್ರೋಲಿ ಬೋಡು. ಕುದ್ರೋಳಿ ಪೋದು ಐದು ಬೊಕ್ಕ ನೆಕ್ಸ್ಟ್ ಏರ್ನಲ ಒರಿಯನಲ ವನಸಾತಿಚ್. ನೆಕ್ಸ್ಟ್ ಫಾಸ್ಟ್ ಫುಡ್ ಬಾರುಂಡು. ಫಾಸ್ಟ್ ಫಾಸ್ಟ್ ಫುಡ್ ಪನ್ಪುಜಾನು. ಸರಿ ಸರಿ ಎಂಕ್ಲು ಉಲಾಯ್ಬೋದು ಇತ್ತೆ ಆಂಡ ಎಂಕ್ಲು ಅಂತೆ ಸಿನಿಮ್ಯಾಟಿಕ್ ಶಾರ್ಟ್ಸ್ ದೆಪ್ಪ ಅವು ಸರತ ನಾನು ಐಫೋನ್ ಬೈದಿನತ. ಸೊ ಐಫೋನ್ ದೆಪ್ಪ ಐನ ನಾನು ಯೂಟ್ಯೂಬ್ ಪಾಡ್ರೆ ಬಲ್ಲಿ ಯೂಟ್ಯೂಬ್ ಪಾಂಡ ಎಂಕ್ ಕಾಪಿರೈಟ್ಸ್ ಬೂರ್ಡು ಕಾಪಿರೈಟ್ಸ್ ಬೂರ್ಂಡ ಕಾಪಿರೈಟ್ಸ್ ಬೂರಿಕ ಆಯ್ತ ಯೂಸ್ ಇಜ್ಜಿ ಅನ್ ಓಳ್ಳೇನು ಪಾಡೇನು. ಜನಕ್ಲು ಪೂರ ತೂ ಒಂದು ಮರ್ಲೇರು. ಬರ್ಪುನ ಬರ್ ಐಕ್ ಆ ಕಾಪಿರೈಟ್ ಬರ್ಪುನ ವೀಡಿಯೋನು ಇನ್ಸ್ಟಾಗ್ರಾಮ್ ಪಾಡ್ದು ನಿಕ್ಲೆ ಫುಲ್ ವ್ಲಾಗ್ని ಯೂಟ್ಯೂಬ್ ಪಾಡೆ ಹೆಂಚ. ಎಂಜ ಖುಷಿ ಆತ. ಖುಷಿ ಆಯ್ತಾ? ನಮ್ಮ ಉಲಾಯ್ಬೋದು ಪೀದೆ ದಿಕ್ವಾ. ಉಲಾಯ್ಬೋದು ಪಿದಾಯ್ ದಿಕ್ಕುನೆ ಮೊಗವೀರ ಭವನದ ಎದುರುಡುಲ್ಲ. ಸರಿ ಸರಿ ಯಾವು ದೀಪ. Okay bye friends bye. ಉಚ್ಚಿಲಾಡ ದರ್ಶನ ಅಂಡ್ this is ಕೋಮಕೋಡಿ. ಏ ಯಾನ್ ಬುಡ್ಚ? ಗಣೇಶ್ ಈ ಬಡ್ಚಿ. ಯಾನ್ ದಾಯ್? ಪೂರ ವಿಡಿಯೋ. ಅಣ್ಣ ಪೂರ ವೀಡಿಯೋಡು ತೀರ್ ಕೊರ್ಲಿ ಆನೆ ಬಾತಿರ್ಬೆ ಎಂಜಿನ ಬಾತಿರ್ಬೆ ಪೂರ ವೀಡಿಯೋಡು ನಿಕ್ಲೆ ಏನಂತ ತೂತಿಪ್ಪಾರಿ ಬೇರೆ ತೂತಾರ. ಕಾರ್ತಿ ಸೈಸೋನು ಕಾರ್ತಿ ಸೈಸೋನು. ಪಲರ್ಚಿ ಅಚ್ಚ ಮಾತ. ಅತ್ತ ಸೈಸೋನು ಏನು ಪನ್ನೊಡಿಯ. ಸೈಸೋನ್ ಏನು ಬಂಡ್ರವಲ್ಲಿ ಬೇರೆ ನಮ್ಮ ಜಿಮ್ ಮಾಸ್ಟರ್. ಕಾರ್ತಿ ಇದು ಮನ್ಮನ್ ಸೈಸೋನು ಕಾರ್ತಿ. ಅಂಚತ್ತು. ಹಾಯ್ ಫ್ರೆಂಡ್ಸ್. ಅತ್ತೆ ಈ ರೀತಿ ಪಲಾವ್ ತಿಂದದಿ ಗಣಸಣ್ಣ ಪಲಾವ್ ಎತ್ತು ತಿಂದ ಗಣಸಣ್ಣ. ನಾನು ಯಾನ್ ಒಂಜಿ ಪ್ಲೇಟ್ ಗಣಸನ್ನೇ 4 ಪ್ಲೇಟ್ ಯಾನ್ ಪಂಡ ಪೋಯಿನಲ್ಲಿ ಕಮ್ಮಿ ತಿನ್ಪುಣೆ. ಹೋಗಿನ ಕಮ್ಮಿ ಇವಾಗ ಇಲ್ಲ ಸರಿ. ಇಲ್ಲಡೆ ಕಟ್ಟದ ಪೋಯಿನ ಅಲ್ಪ ಕಮ್ಮಿ ಪೋಯಿನ ಅಲ್ಪ ಪತ್ತೊಂದು ಇಲ್ಲ. ಇಲ್ಲ ಪುಚ್ಚೆ ನಾಯಿ ಬಟ ಮೇಲೆ ನಿಂಪುಣೆ. ಅಂಚದಾಲಿಜ್ಜಿ ಯಾನಂಜಿ. ಇಲ್ಲದ ಪುಚ್ಚೆ ನಾಯಿ ಪೂರ ಚಾಕ. ಜೀತುಡ್ದು 4 ಪ್ಲೇಟ್ ಕಮ್ಮಿ. ಯಾನ್ ಆತೆ 4 ಪ್ಲೇಟ್ ತಿಂದನೆ ಅವು ಪಂಡ ಎಲ್ಲಿಲ್ಲ ತಟ್ಟೆ ಕೊರಿಯರಿ ಎಂಕ್ಲು ಬಡವತ್ತ. ಪಂಡ ಮಲ್ಲೆಟಿ ಎಲ್ಲಿಯ. ಆರೋಗ್ಯವೇ ಭಾಗ್ಯ. ಮಲ್ಲೆಡಿ ಎಲ್ಲಿಯ. ಅರ್ಧ ಅರ್ಧ ತಿಂತಿ. ಎಲ್ಲ ಬಲ್ಪು ತೂ ಆಡತ್ತೆ ಕಾರ್ನಿಕ ಆಯ್ತಾ. ಕಾರ್ಣಿಕ ತಾಳದ ಬೇರೆ. ಈಗ ಸಮಯ ಎಷ್ಟ? ಸಮಯ ಬಿಗ್ ಬಾಸ್ ಸಮಯ 11. ಬಿಗ್ ಬಾಸ್ 11 11 ಗಂಟೆ ಆತಂಡು. ಅಲ್ಲೇ ಕರೆಕ್ಟ್ ಅಂದೆ. ನಾನ ಸೀದಾ ಓಡೆ ಓಡೆ ಕುದ್ರೋಳಿ, ಕುದ್ರೋಳಿ. ಕುದ್ರಲಿ ಕುದ್ರಲಿ ಬಾಯರುಂಡು ಕುದ್ರಲಿ ಬೋದು. ಅವಳು ಅಡೆಬೋದು ಐದಕ್ಕೆ ಇಲ್ಲ ಅಡಿ. ಇಮೆ ದಾಯಗೊತ್ತು ನೋಂಗೊಂದು ಬಾತೇರ್ನೆ ಇಮೆಗೆ ಯೂಟ್ಯೂಬ್ ಬರ್ಬೇಕಂಜಿ ಖುಷಿ. ಅಂಚತ್ತು ಕಾಲೇಜ್ ಐಸೋಡತ್ತ. ಹಾ ಕಾರ್ತಿಕ್ ಬಾತೇರ್. ಯಾವ ಯಾವ ಅದು ಪೂರಿ ರಗ್ಲು ಗೊತ್ತು ನೀ ದಾಯ ಬಾತೇರ್ನೆ ನಾ ಮನೆ. ನಮಸ್ತೆ ಅಮಾಯಕನು. ಈ ಓಂಗುಣ ಬುಡ್ಡೊಡ್ಚಿ ಹಾ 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 ಅವಂತ್ ನನ್ನ ಬುಡ್ ಪುಚ್ಚಿ. ನಿಂಡ ಏತ್ ತೀರುಂಡು ಆತ್ ಓಂಗುಡು ಹಾ. ಅಮಾಯಕತ್ತು ಮುಖ ಪ್ರತಿಭಾನ ಪಾತಿಲ್ಲ ಪ್ರತಿಭಾನ. ಎಂಕ್ಲಿತ್ತೆ ಉಚ್ಚಿಲಾಡ್ದು. ಅವು I ಸಿಂಬೇರ ನಂಜಿ ಆ ರಿಪೋರ್ಟ್ ಬರ್ರೆ ಇರ ಅವಡ. ಪೊಕಂಜ ಬಾತೇರು. ಪಚ್ಚುಡೆ ಪಚ್ಚುಡೆ. ಅತ್ತೆ ಇನ್ನಿದ್ದಾನೆ ಜನ ಕಮ್ಮಿ ನಮ್ಮ ಅವರಪ್ಪ ಅಂದ ಸೆಕ್ಯೂರಿಟಿ. ನಿಕ್ಲು ಪಾತ್ರೆ ಪಾತ್ರೆ అంటే ವಸ್ತು ಜನ ನಾಗೇನ್ಲಿ. ಅಂಚತಾವು ಯಾನ್ ಬರ್ಪೆಂದು ದಾದ ಮಿಸ್ ಆಗ್ತದೆ ಇಜ್ಜಿ ಅವು ಎಂಕ್ ಪ್ರೈವೇಟ್ ಅದು ಇಂಚ ತೂ ಅಂಚ ಅದ ಜನ. ದೇವಸ್ಥಾನ ಬರ್ಪುನ ಟೈಮ್ ಅಂದು. ಅಂದೆ ಇಂದ ಊರುಡು ಏಲ ದೇವಸ್ಥಾನ ಅರ್ಪೇರು ಅಂಡ ಕತ್ತಲೆ 16 ಗಂಟೆಗೆ ಎಡ್ಡೆ ದೇವಸ್ಥಾನಕ್ಕೆ ಏರ್ಲ 16 ಗಂಟೆ ಬರ ಕುದ್ರೋಲಿ ಇರುಲ್ಲ 16 ಗಂಟೆ ಅಂಡ್ ಅಲ್ಲ 16 ಗಂಟೆ ಅನಗ ದೇವಸ್ಥಾನ ಬತ್ತನಕ್ಲ ನಮ್ಮನೆ ಆತ. ಅವು ಎಂಕ್ಲ ಮಿಸ್ಟೇಕ್. ಎಂಕ್ಲ ಮಿಸ್ಟೇಕ್ ಅತ್ತೆ ಅವು ನಮಗುಣ ಒಂಜೇ ದಿನಟ್ ಎರಡು ಎರಡು ದೇವರೆನ್ ತೂವೇರನಾಗ ದಾದ ಅನ್ಮನೆ ತೂ ಹಾ ಅಂಚ ಆ ದೇವರಿಗೆ ಬೆಚ್ಚಾಪ ನೋಡ್ಚಿ ನಾನು ನಮ್ಮ ಉಚ್ಚಿಲಬೋದು ಉಚ್ಚಿಲಡ್ದು ಇತ್ತೆ ಸೀದಾ ಇಂಚಿಗೆ ಬರ್ತದೆ ಅಂಚ ಇಂತ ಕುದ್ರಲ್ಲಿ ಇಡಲ್ಲ. 1200 ಪೆಟ್ರೋಲ್. ಪೆಟ್ರೋಲ್ 200 ರೂಪಾಯಿ ಕಡಿಮೆ ಬಂತಿಜೆ ಅಂಚ ಎಂಕ್ಲು ಉಲೈ ಒಬ್ಬ ಒಂದಿಟ್ಟು ಚಾರ್ಜ್ ಇಜ್ಜಿ ಚಾರ್ಜ್ ಖಾಲಿ ಯಾರತ್ತಂಗೆ ದಾದಾ ಏನ್ ಬರ್ಪೆಂದು ಜನನೇ ಇಜ್ಜಿ ಕುದ್ರಲ್ಲಿ ಕರ್ನಸಲ ಭಾರಿ ಜನ ಇತ್ತು ಅದು ಸದ್ಯ.